Hi guys, welcome back to my channel. ಎಂಚುಲ್ಲರ್ ಸೌಖ್ಯತಿ? ಯಾನ್ಲ ಸೌಖ್ಯ, ನಿಕುಲು ಸೌಖ್ಯನೆ? ಚಾ ಮಾತ ಕಾಂಡೆದ ಪರ್ದಾಂಡ್ ನಿಕ್ಲೆನ? ಎನ್ನ ಪರ್ದಾಂಡ್. ಕಾಂಡೆ ಅಮ್ಮ ದೋಸೆ ಮಂತೇರ್. ಇನಿ ನಮ್ಮ ಇಲ್ಲಡ್ ಅಗೆಲ್ ಉಂಡತೆ ವರ್ಷದ. ಅಂಚ ಯಾನಿತ್ತೆ ಬೇಲೆ ಪೋಪೆ. ಅಕ್ಕ ಉಲ್ಲಲ್, ಅಕ್ಕ ಮ್ಯಾನೇಜ್ ಮಲ್ಪೊಲಿಗೆ. ಅಂಚ ಯಾನ್ ಬೊಕ ಬನ್ನಗ ಪೊರ್ತ ಪಂಡ ಎಲ್ಲೆ ರಜೆ ಇದೆ, ಎಲ್ಲೆಲ ಉಂಡತೆ ಅಗೆಲ್. ಅಂಚ ಇತ್ತೆ ಯಾನ್ ಪೋಪೆ, ಬನ್ನಗ ಪೊರ್ತ ಬೇಗ ಬೊಡೆರ್ಲ ಬೊಡೆ ಅವ್ಲ ಜನ ಇಜ್ಜಿ. ಅಂಚ ಬನ್ನಗ ಆಪು 7 ಗಂಟೆ ಆಪುಂಡು. ಅದಾಗ ಆಪುಂಡು, ಸಮ ಆಪುಂಡು ಬನ್ನಗ. ಓಕೆ. ತಾಗಿಂಡಲೆ ಪಿರವುಡು. ನೀವು ಅದನ್ನೆಲ್ಲ ತಿನ್ನುದು? ನಿಮಗೆ ಬೇಕಾಗಿದೆ ರೊಟ್ಟಿ ಬೇಕಾ? ತೂಲೆ ಮೊಕ್ಕುಲು, ತೂಲೆ, ಅಂಗಡಿ ಬೈದಿನಿ ಕಂಡುಲು ರಡ್ಡ್ ರಡ್ಡ್. ಕೊರ್ಪಿನ ಬರ್ತದೆ. ಫಂಕ್ಷನ್. ಇಲ್ಲಡೆ ಮ ಎನ್ನ ಇಲ್ಲಡೆ ಬೂತೋಗಿತ್ತು ದ್ಯಾಮ್ ಬರ್ತದೆ ಬೆಲೆ ಬೈತೆ. ಫಂಕ್ಷನ್ ಇದೆ. ಎಂತಿದೆ ರಸ್ಕುದು? ಲೂಸ್ ನಲ್ಪ. ಕಾಲ್ ಕೆಜಿಗೆ. ನಲ್ಪಳ. ಕಾಲ್ ಕೆಜಿ. ಅವನಿ ಕೊರು. ಇನ್ನು ತುಲೆ ಬಾತ್ ಬಾತ್ ಆಯ್ತುಲೆ ದೆತ್ತಿತ್ತು ಪರ್ಪೆ ಕೇನರಿ ಜಕ್ಕ ಯಾನೊಂದು ದೆಪ್ಪೊಡ. ಧರ್ಮ ಮಾಡ್ತಾರೆ. ಪಲಿ ಉಲ್ಲಲ್ಲ ಅತ್ತ ಪಲಿನ ಸಂಬಳಡು ಕಟ್ಟು ಬಂತು ನಾನು ದೆತ್ತೆತ್ತು ಬಂದು. ಕಾಸು ಕೊರ್ಪ ಧರ್ಮ ಬರ್ಪುಜ. ಮಲ್ಲೆಜಿ ದಾಯಿ ಎನ್ನ ಸಂಬಳಡು ಕಟ್ಟು ಮಲ್ಪಡಿ. ಮಲ್ಲೆ ಜಾಲ ಸಂಬಳ ಕಟ್ಟು ಮನ್ಪಡೆ. ನಮ್ಮ ಏಪಲ ಬರ್ಪನ ಅಂಗಡಿ. ಯಾ ಯಾ, ನಿಮೆ ಒಂಜಿ ರಜೆ ಮಂದು ಕುಲೊಂದಿಲ್ಲ. ಜ್ಯೂಸ್ ಕೊರಿಲ್ಲ, ವಿಡಿಯೋ ಬಂದು ಪಾಡು. ಬಗ ಗೊತ್ತಾವ ಜಾನ್ ಎಂಜ ದೆತ್ತು ಕೊರಿಯೆ ಶಾಪು ಬಣ್ಣಗ. ತುಲಿ ಮೆ ತುಲಿ ಬೆಲೆ ಬೊಪ್ಪುಜೆ ಕಲ್ವೆ ಇಲ್ಲಡು ಗುಲ್ವೆ. ಭೂತಗದ. ಎಂಗೋಲೆಜ್ಜೆ. ಇದು ಪಾಡ ನಿಕ್ಕು ನಿಮ್ಗೆ ಪಾಡ. ಬೊರ್ಚಿ. ಪಾಪಾಯ್ತದೆ. ಉರು ಆವೊಂದುಂಡು. ಏಪೊರ ಇಲ್ಲ ಪೋಯಿಜಿ ಇಂದ್ಲ ಆಪುಂಡು. ಬರ್ಸಲ ಪಿರಿ ಪಿರಿ ಬರೊಂದುಂಡು. ಏಪ ಕತ್ತಲೆ ಆಪುಂಡು ಅದೋಟು ಬರೊಂದು. ಯಾನ್ ಕೈದಂಡ ಯಾವೊಂದು ಒರ ಒಂಜಿ ಗಾಲಿ ಬತ್ತುಂಡು ಬಾರಿ ರಭಸಡವೆ. ಎಂಚಿನ ಗಾಲಿ ಇಂದಿಜ್ಜಿ. ಆತ್ ಬಟ್ಟೆ ಶುರು ಆಂಡ್ ಬರ್ಸ ದೊರಿಯರೆ. ಸತಿ ಪೂರ ಎನ್ನಂದೆ ಬರ್ಸೊಲು ಪೂರ ಬೇಗ ಬೇಗ. ಬಯ್ಯ ಒಂಜಿ ಪಿದಡ್ನಾನಗನೆ ಜೋರು ಬರ್ಸ ಶುರು ಆಂಡ್. ಕೋಡೆಲ ಕಂಡುಜಿ ಇಲ್ಲಡ್ ಭೂತೊಗುಲುಂಡು. ದಾದ ಮಲ್ಪು ಗೊತ್ತಾಪುಜಿ. ಎಂಕಲ ಅಂಚನೆ ವರ್ಷಲ ಇಲ್ಲಡ್ ಭೂತೊಗಾನಗ ಜೋರು ಬರ್ಸ. ಮಿತ್ತು ದಡೆ ಪೋಪುನ ಮಂಡೆ ಟಿಕೆಟ್. ಯಾನ್ ಏಪೊರ ಪೊರ್ತಾಯಿ ಜಿಂಕ ಆತೊಂದುಲ್ಲೆ. ಬೇಗ ಪೊರ್ತಾತುಂಡು ಇಲ್ಲ ಗಂಡಲ ಪೋತು. ಅವೆಂಚ ಗೊತ್ತ ಇಲ್ಲಡ್ ಫಂಕ್ಷನ್ ಇತ್ತುದು. ನಮ್ಮ ಮೂಲು ಬೇಲೆ ಬತ್ತುಂಡ ಬೇಲೆಡ್ ಇಂಟ್ರೆಸ್ಟ್ ಇಪ್ಪುಜಿ, ಇಲ್ಲದ ಮಿತ್ತೆ ಇಪ್ಪುನು. ಪಂಡ ಇಲ್ಲಡ ಪೂರೆರ್ಲು ಉಪ್ಪುನಗ ಒಂಜಿ ಗಮ್ಮತ್ತತೆ ಆ ದಿನ. ಮೂಲು ಬೇಲೆಡ್ ಬತ್ತುದು ಏಪ ಬೇಲೆ ಆಯ್ಜಿ ಅವ್ವೇ ಇಪ್ಪುಂಡು ಮಂಡೆಡ್. ಅದು ಪೊರ್ತಾಂಡ್. ಯಾನ್ ನನ ಪಿದಡುವೆ. ನಮ ನನ ಇಲ್ಲ ಪೋಯಿ. ಇಲ್ಲ ಬನ್ನಗ ಎಂಕ್ ಇಷ್ಟ ಆಯಿನ ಪ್ರಸಾದ ತಿಕ್ಕುದುಂಡು. ಎನ್ನ ಅಪ್ಪೆನ ಪೂ ಬೊಕ ಕಾಜಿ ಎಂಕ್ ಮಸ್ತ್ ಇಷ್ಟ ಆಯಿನ ಅವು ರಡ್ಡ್. ಎನ್ನ ಅಮ್ಮನ್ ತೂಲೆ ರೆಡಿ ಆವೊಂದುಲ್ಲೆರ್. ಅಕ್ಕ ಒರ್ತಿ ಬೇಗ ರೆಡಿ ಆದ್ ಕುಲೋಂದಾಲ್. ಯಾನ್ಲ ಬತ್ತುದು ಫ್ರೆಶ್ ಅಪ್ ಪೂರ ಆದಾಂಡ್, ಪಿದಡ್ದಾಂಡ್. ಇಂಚಿ ಸುರು ಆತುಂಡು. ಮೆಗ್ಗಿ ಸಾನದಿಗೆ ಮಾತ ದೆಕ್ಕ್ ದೀವೊಂದುಲ್ಲೆ. ಅಕ್ಕಲ ದೊಡ್ಡಲ ಕೋರ್ದ ಕೈಪು ಮಂತೊಂದುಲ್ಲೆರ್. ಅವು ಅಕ್ಲೆಗೆ ಪಿಟ್ಟು. ಏರ್ಲ ಬೈಜೆರ್ ಉರ್ದಕ್ಲೆನ್ ಪೂರ ಲೇದ ನನ ಬರೊಡಾತೆ. ಬೇಗ ಏರ್ ಬರ್ಪೆರ್ ಪೊರ್ತಾನಗನೆ ಬರ್ಪುನ. ಅಂಚ ಅಪ್ಪೆನ್ ಮಾತ ಅಲಂಕಾರ ಮಂತುದು ಆಂಡ್ ನಮ ಗೆಂದುಲೆಗೆ. ನನ್ನ ಅಪ್ಪೆನ ಪ್ರಸಾದನ ಸ್ವೀಕಾರ ಮಲ್ಪೆರೆ ಮಾತೆರ್ಲ ಬತ್ತೆರ್. ಪೂರೆರ್ಲ ಬೈದೆರ್. ಲೆತ್ತಿನಕುಲು ಏರ್ಲ ಬರಂದೆ ಕುಲ್ದಿಜ್ಜೆರ್. ಊರುದಕುಲು ಪೂರ ಬೈದೆರ್. ಖುಷಿ ಆಂಡ್. ಪಂಡ ಈ ಸರ್ತಿಲ ಒಂಜಿ ಭೂತೊಗು ಆಯಿನಲ ಒಂಜಿ ಎಂಚ ಆತ್ ಪೋಂಡು ಇಜ್ಜಿ ಪಂಡ ಎಂಕುಲು ಇತ್ತಿನ ಒಂತೆ ಜನನೆ ಇಲ್ಲಡ್ ಪೂರ ಬೇಲೆ ಮನ್ಪೆರೆ ಆಂಡಲ ಒಂಜಿ ಯಾನ್ಲ ಇಜ್ಜಾಂಡ ಅಕ್ಕ ಅಮ್ಮ ದೊಡ್ಡ ಮೂಜೇ ಜನ ಎಂಚ ಮಂತುದು ಪೂರ ದೀತೆರ್ ಯಾನ್ ಬನ್ನಗ ಪೂರ ರೆಡಿ ಆದಾತುಂಡು ಇನ್ನುನು ಎಡ್ಡೆಡಾಂಡ್ ಈ ಸರ್ತಿ ಬರ್ಸಲ ಒಂಜಿ ಇತ್ತುಂಡತೆ ಆಂಡಲ ತೊಂದರೆ ಇಜ್ಜಿ ಬರ್ಸಂತೆ ಕೈದಾಂಡ್ ಒಣಸದ ಪೊರ್ತುಗು ಕೈದಾಂಡ ಆಂಡ್. ಪಂಡ ಪೋಯಿ ವರ್ಷ ಮಾತ ಎನ್ನ ಮಾಮನೆ ಮಂತೊಂದಿತ್ತೆರ್ ವರ್ಷಲ ಈ ಸರ್ತಿ ಅರೆಗ್ಲ ಹೆಲ್ತ್ ಇಶ್ಯೂ ಡು ಆಯಿಜಂಚ ಪಿದಯ್ದರೆಡ ಪಾತೆರ್ಪದ್ ಮಂತಿನಿ ಎಂಕುಲು ಪೂರ ಎಡ್ಡೆಡೆ ಆಂಡ್ ಪೂರ ಮಂತಿನ. ಎಂಕುಲು ಎನ್ನುದಿತ್ತ ಬರ್ಸಲ ಇತ್ತ್ಂಡತೆ ಅಂಚ ಮಾತೆರ್ಲ ಬರಾಯೆರ್ ಪಂದ್ ಎನ್ನುದಿತ್ತ ಪಂಡ ಕತ್ತಲೆಗ್ಲ ಬರೊಡತೆ ಪೂರೆರೆಗ್ಲ ಆಂಡ ಪೂರೆರ್ಲ ಬೈದೆರ್. ಆಂಡ ಪಂತಿನೈಟ್ ಒಂಜಿ ಮೂಜಿ ಪಾಲ್ದಕುಲು ಬೈಜೆರ್ ಆತೆ ಬೊಕ ಮಾತೆರ್ಲ ಬೈದೆರ್ ಆ ಪ್ರಾಯದಕುಲು ಕೂಡ ಬೈದೆರ್ ಪಾಪ ಈ ಕತ್ತಲೆಗ್. ಅಂಚ ಪ್ರಸಾದ ಮಾತ ಕೊರ್ದಾಂಡ್ ನನ ವನಸ್ದ ಅಟ್ಟಣೆ ಮಲ್ಪೊಡತೆ ಸುರುಕು ತಟ್ಟಿಗ್ ಬಲಸ್ಯ ಅಮ್ಮ ಮಾತ ಬಲಸುದು ದೀಯೆರ್ ಕೈ ಮುಗಿದ್ ಪಿದಯ್ ಬತ್ತ. ಎಂಕುಲು ಪೂರ ಪಿದಯ್ ಪೂರ ಕುಲೊಂದು ಪಾತೆರೊಂದುಲ್ಲ ಮೆಗ್ಯ ಪಿದಯ್ ಉಲ್ಲೆ ಮೆಗ್ಯನ ಫ್ರೆಂಡ್ ಲ ಬೈದೆರ್. ಅಕುಲು ಮಾತ ಇತ್ತಿನೈಟ್ ಗೊತ್ತಾಯಿಜಿ ಬತ್ತಿನಕುಲು ಒಂಜಿ ಎಡ್ಡೆಡ್ ಸುದಾರ್ತೆರ್ ಅಕುಲು ಬಲಸೆರೆ ಪತ್ತೆರೆ ಮಾತ. ಓಕೆ ಗಾಯ್ಸ್ ಇನಿತ ಲಾಗ್ ಇಡೆ ಎಂಡ್ ಮಂತೊಂದುಲ್ಲೆ ಪೂರ ಎಂಕಲ್ನ ಇನಿ ವರ್ಷದ ಅಗೇಲ್ ಪೂರ ಆಂಡ್ ಎಡ್ಡೆಡ್ ಆಂಡ್ ಪಂಡ ಒಂಜಿ ಬರ್ಸಂಜಿ ಬತ್ತುಂಡು ಮಾತ್ರ ಬರ್ಸಲ ಬೇಗ ಕೈದಾಂಡ್ ಬೊಕ್ಕ ಒಣಸದ ಪೊರ್ತನ ಕೈದಾಯಿನನೆ ಮಲ್ಲ ಅಂಚ ಬಂಗತೆ ಆ ಪೊರ್ತುಗು ಇಜ್ಜಿಂಡ ಬರ್ಸ ಪೂರ ಬನ್ನ ಬಂಗತೆ ಅಂಚ ಇನಿ ಆಂಡ್ ನನ ಎಲ್ಲಂಜಿ ಪರಕೆದ ಉಂಡು ಅವು ಒಂಜಿ ಆಂಡ ಆಂಡ್. ಓಕೆ ನನ ಯಾನ್ ಪೊಸ ಲಾಗ್ ತಿಕ್ಕೊಂದುಲ್ಲೆ.